ಅಣ್ಣ ದೂರ. ಸ್ವಲ್ಪ ನಮ್ಮ ಪೈಪು. ದೂರ ಬಿದ್ದಾಡಿ ರೀ. ಸೈಡ್ ಮಿಷಿನ್ ಇಜ್ಜ ಅವು. ಎಟ್ಟಲ್ಲ ರೀ. ರಡ್ಡ್ ಒಂಜಿ ಲೆಕ್ಕ ಉಂಟು. ರಡ್ಡ್ ಇಜ್ಜಿ, ಒಂಜಿ ಅವಳ ಒಂಜಿ. ಏ ಪೆರಂಗ ಆತದೆ. ಬೇತೆ ಬೇತೆ ಉಂಟು ದಯನ್ ಮಲ್ಲ. ಅವು ರಡ್ಡ್ ಮಿಷಿನ್ ಮಾತ್ರ ಅದ, ಮೂಜಿ ಮಿಷಿನ್ ಉಂಟು. ಅವು ಬೇತೆ ಬೇತೆ ಉಂಟು ಅಂತ ನನ್ನ ಹೊತ್ತು ಕುಡೊಂಜಿ ಸೆಟ್ ಮನ್ ಕುಡೊಂಜಿ ಮನ್ಪೇರೆ ಮಂಡಿದ್ದಾರೆ. ಅವಳ ಇತ್ತೆ ಕೋಡ ಓ. ಮಂತದೆ ಶನಿವಾರ ಅವಳ same. ಕುಕ್ಕು ಇತ್ತೆ ಒಲ್ಪ ಒಲ್ಪ ತೋಜುನುಂದಾಪುನ ಏರು ಪಾರ್ದಾರತ್ತಲ್ಲ ಇಡಿ. Same ಆಯೆ. ಅವು ಇತ್ತೆ ಬಟ್ ಅವು ದುಂಬು ಮನ್ ಅವು ಅವು ದುಂಬು ಮಂತನ ಜೆಪಿ ಗೊತ್ತಾಂಡೆ ಅವು ಅಂಡ. ಅತ್ತನೇಟಿ ದಾದೊಂಡು ಪೋತೀನಿ ಫಲ್ನೆಗರ. ಅವು ಜೆಪಿ ಗತ್ತ ಅವು ಆರ್ ಅರ್ಜೆಂಟ್ ಮನ್ಪೇರೆ ಬಂಡೆ. ಜೆಪಿ the ಮೊನ್ನೆ ಮೂಜಿ ಮಿಷಿನ್ ಮನ್ಪೇರೆ ಬಂಡೆ. ಅವು ನಮ್ಮ ಮೊನ್ನೆ ಲೆಗ್ ವಾಡಿದ ಅವಳ ಬೇತೆ ರಡ್ಡೆ ಎಕ್ಸ್ಟ್ರಾ ಆವೊಂದು. ಐನ ಮಿತ್ತು ಮಿತ್ತು ಹೋದ್ ಕೊಯ್ಪು. ಅಂದೇ ಒಂಜಿ ಕುಕ್ಕು ಅವ್ಲು ಉಂಡತಿ ಎಲಿ ಮಂಗೆ ಮಂಗೆ ಉಂಡು. ಮಂಗೆ ಎತ್ಪಾಡೊಂದುಂಡು ಕುಕ್ಕು. ಐನ ಹಲೋ ಹಲೋ. ಮಂಗೆ ತಿಂತೆ ನಾನು. ಮಂಗೆ ಮಿತ್ತು ಪೋಂದುಲ್ಲೆ ಮೆಲ್ಲೆ ಓಂಡು ವೈರ್. ಅಲ್ಲ, ಎದುರು ಉಂಟು ದಿನೇಶ ಮಲ್ಲ. ಮೂಲೊಂಜಿ ಉಂಡು ಇಂದೇ ಇಲ್ಲಿಯ. ಅವು ಬಿಡ್ತಿ ಎದುರು. ಇಂದೇ ಮುಲ್ಪೊಂಜಿ. ದಿನೇಶ ಸ್ಲ್ಯಾಬ್ ಹೋಗೊಂಡು ಎಕ್ಕುದು. ಇಜ್ಜಿನ ಸ್ಲ್ಯಾಬ್ ಪೋತುಂಡೆ. ಓ ಮೊಲ್ಲೆ ಅದೇ ಆ ಕೊಕ್ಕೊ ಬೆತ್ತು ಕೆಳಗೆ. ಹ್ಮ್ ಹ್ಮ್ ಬಾರ್ಸೋಗದ ಕುಕ್ಕು. ಮಡಿ. ಒಂಜನಾ? ಏ ತಿರ್ತುರು ಒಂಜಿ ತೋಜೊಂದುಂಡು. ಆಹಾ ಒತ್ತಿ ಕುಕ್ಕತ್ತು ಕುಕ್ಕತ್ತವು. ಕುಕ್ಕ ಕುಕ್ಕದ ಲೆಕ್ಕ. ಕುಕ್ಕುದ ಲೆಕ್ಕ. ಉಂಡು ಏ ಮುಡಿ ಮಾರ ಇಂದ ಕುಯ್ನಿ. ಹೆಂಗ್ ಗೊತ್ತುಂಡು? ಹೆಂಗ್ ಪುಲಿಟ್ಟ ಗೊತ್ತು ನೆಂಗ್. ಅಜಿಪು ಪುಳಿ ಬಾಟಿಯ. ನೆಡ್ಡುಂಡು. ಇದು ಕಂಜಿಪು ಬಂಡ ಪ್ರಯೋಜನ. ಬಳಕ್ಕರ್. ಬಳಕ್ಕಾರ. ಹ್ಮ್ ಹ್ಮ್ ಹಾ ಇಡೀ ಇವ್ರಂದ. ಬಳೆ ಬಳೆ. ಎಣ್ಣ ಮಾಡ್ತೀವಿ. ಅಲ್ಲ ಮಂಗನೆ ತಿರ್ತು ಹೊತ್ತೇನು ಎಕ್ಕು ಜಾವು. ಹಾ ಹೌದಾ ಚಾ ಇಟ್ಟ. ಎಡ್ಡ ಇರ್ಬೋ ಬರದೆ ಮರ ಹಾಕುವರ ಬಾರಿ ಸೋಕ್ ತೋ. ಗಿಲ್ಲಡೆ ಪೋಂಚೇರಿ ಆರ ರಪಕ ಬಿಜ್ಜಿನ. ಬಾರಿ ಬಂಗತೆ ಕುಕ್ಕೋಯರ. ಹಾ ಅವು ಒಂದು ಯಾವ ಪೀರ ಅವು ಇನ್ನಕ್ಕೆ ಇನ್ನ ಬಿಲ್ಲು ಉಡ್ಪುಣ ಇರಿ. ಹಾ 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 ಎಲ್ಲ ಹಿಡಿದೆ ಪೊಡ್ಚುಬೆ. ಆರ ಮೈನ್ ಕುಕ್ಕುದ ಓನರ್. ಆರು ಓನರ್ ಅದೇ ಹಾ ಹಾ ಹಾ. ಆರು ನೆಲಾಡ್ದು ಲಾಯ್ತೊಂದು. ಇತ್ತಾರೆ ತಿಕ್ಕುಂಡ ತಿಕ್ಕುವ. ಆರೆಗ್ ಒಂಜಿ ಚೂರು ಸೈಜ್ ಇಲ್ಲ ಅಲ್ಲ ಆ ಪೀರ ಮಿತ್ತು ಅರ್ದೆ ಅವು ಎಕ್ಕು. ಹ್ಮ್ ಅಲ್ಲ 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 ಅಲ್ಪನಿ ಎದುರುಡಿ ಹಾ ಎಸ್ ಅಲ್ಲ ಅಲ್ಲ ಸೈಡ್ ಹಾ. ಕೊಕ್ಕು ಕಾಣುತ್ತಿದೆ. ಕುಕ್ಕು. ಪಾಡ್ಲೆ ಬೆಟ್ಟಿ ಇಂದು ಪೈಪ್ ತಿರ್ತು ಊರ್ನ ಅಂದಿತ್ತೆ ಅಲ್ಲ. ಇವು ಜಸ್ಟ್ ಇರ್ದಾದ ಕಂಬ್ಲಡ್ ಎರುಗಿ. ಬೋರ್ನು ಊರ್ನು ಒಂಜಿ ಒಂಜಿ ಬೆಟ್ಟು ಬೋರ್ನ ತಿತ್ತೂರು. ಆ ಪೀರ ಪೀರ ಪೀರ. ಆ ಆಡೆಗೆ ಹಾಕ್ಲಿ ಒಂಜಿ. ಆಡೆಗೆ ಅವು. ಅದೇ ಇದನ್ನ ಇಂತ ಇಂತ ಅಲ್ಲ, ಇಂಚ ಕುಟ್ಟಿಲ್ಲ ಇಂತ. ಐಕೆ ಬಲ್ಲ ತೀರ್ದುಂಟು. ಪ್ರಯತ್ನ. ಪ್ರಯತ್ನ ಪಡ್ತಾ ಇದ್ದಾರೆ, ಆದ್ರೆ ಭಾರಿ ಪ್ರತಿಫಲಕ್ಕಾಗಿ ಮಾವಿನ ಹಣ್ಣನ್ನು. ಆ ಬೋರ್ದಿಜಿ ಒಂದ ಏತ್ ಪೆಟ್ಟು ಮಾರೆ, ಅಯ್ಯಮ್ಮ ಅಯ್ಯ. ಅವು ತೊಟ್ಟುಗು ಬೂರ್ಜ ಕುಕ್ಕುಗು ಬೆಟ್ಟು ಊರು ತೊಟ್ಟುಗು ಬೂರ್ಜ. ಅಂದ ಕೊಕ್ಕು ಅಂದ. ಅಂತೂ ಅಂತೂ ಬಹಳ ದೊಡ್ಡ ಪ್ರಯತ್ನ, ಕುಕ್ಕು ಕೊಯ್ಯುವ ಸಕ್ಸಸ್. ಕುಕ್ಕುದ ಸೋಪು ತೋರಣ ಹಾಕ್ಲಿ. ಸಕ್ಸಸ್ಫುಲ್ ಯುವಕ ಬರುವ. ಏ ಬಲ್ಲೆ ಬಾರೆ ತಿನ್ನೋಡ್ಚಿ. ಅವರು ಕೆಳಗೆ ಬರುವಿಕೆಗಾಗಿ ಬಹಳ ಮಂದಿ ಕಾಯ್ತಾ ಇದ್ದಾರೆ, ಒಂದು ಕಟ್ ಮಾಡಿ ತಿನ್ನುವ ಅಂತ. ಇವರು ಇವರ ಡೈರಿಯನ್ನು ಓಪನ್ ಮಾಡ್ತಿದ್ದಾರೆ ಈಗ. ಈಗ ಕುಕ್ಕು ಎಷ್ಟು ಕೊಯ್ದರು ಅಂತ ಬರೆದಿಡ್ಲಿಕ್ಕೆ. ಇಲ್ಲಿ ಒಂದು ರೋಡ್ ಅಲ್ಲಿ ಅಜ್ಜಿ ಹೋಗ್ತಿದ್ದಾರೆ. ಅವರು ಹೋಗ್ಲಿ. ಅವ್ರು ಹೋಗ್ಲಿ ಹೋಗ್ಲಿ ಹೋಗ್ಲಿ. ನಮ್ಮ ಇವರು ಎಲ್ಲಿದ್ದಾರೆ? ಬರ್ತಾ ಇಲ್ಲ ಮಾರ ಇವರು. ಈ ಸೆಕೆಂಡ್ ಮಂತ್ ನಿಕ್ಕೆ ರಜೆ ಕೊಡ್ತಾರೆ ಅದ ನಿಜವಾದ. ನಾನು ಇಂಚವರ ಮಂಡೇ ಇತ್ತು ಅವು ಪುನೀತ್ ಬಂಡೆ ಕಂಟಿನ್ಯೂಸ್ ನೈಟ್ ನೈಟ್ ಒನ್ ಶನಿವಾರ ನೈಟ್. ಬರ್ಪುಣದು ಉಜ್ಜು ಮಾರಿ ಜನ. ನೈಟ್. ತಿಂದಿದೆ ಬರ್ಪುಣ ಅಂದ್. ಅತ್ತ ಐಕೆ ಅಂದಿತ್ತು. ಅಲ್ಲ, ನೆಟ್ ಹಿಡಿದು ಒಯ್ದಿನ ಎಂಕುಲ್ ಮೂಲು ಕಾಪು ಮಾರ ಗ್ರ್ಯಾಂಡ್ ಎಂಟ್ರಿ ಕೊರ್ಕ ಅಂದ್ ಹಿರೇಗೆ ಇಂಚಿನ ಸಾಸ್. ತೊಟ್ಟೆ ತೊಟ್ಟೆ ಮಾಡಿ. ವಿಡಿಯೋ ವಿಡಿಯೋ ಮಲ್ಪ ಯಾರು? ಖಾಲಿ ಹತ್ತು ಪನ್ಪುಣಿ ನಿಕುಲು ಒಂಜಿ ಖಾಲಿ ಕುಕ್ಕುಡು ಪತ್ತೊಂದು ಈನಮ್ನ ಈತು ಮಲ್ಲ ವಿಡಿಯೋ ಮಲ್ತಾರ ನೆಂಚ ಮಾರ. ಹೊಟ್ಟೆ ಬಾಣ ಆಯ್ತು, ಅವು ಪೂರ ಮಾತಲ್ಲ ಆಯ್ತು, ಎದುರು ಎದುರು ಮಾಡು. ಚೂರಿ ಮಾತ್ರ ಬರೋಣ. ಕೈ ಮಾತ್ರ ಅಣ್ಣ, ಉಪ್ಪು ವಾಟನೆ. ಆ, ಈಗ ಉಪ್ಪು ಹಾಕ್ತಾ ಇದ್ದಾರೆ. ಆ, ಉಪ್ಪು ಪಾಡ್ದು ಯಬ್ಬ ಮೆಣಸಿನ ಪುಡಿಯಾ? ಮೆಣಸು ನೋಡಿ. ಮೆಣಸಿನ ನೋಡಿ. ಎಷ್ಟು? ಎಷ್ಟು ಹಾಕ್ಬೇಕು ಮೆಣಸಿನ ಹುಡಿ? ತಕ್ಕಷ್ಟು. ಹಾ ಯಾ, ಮಾವಿನಕಾಯನ್ನು ಈಗ ತೊಟ್ಟೆಯಲ್ಲಿ ಹಾಕಿದ್ದಾರೆ. ಅವು ಗುದ್ದುನ ಓಟಿ. ಈ ನೆಲಕ್ಕೆ ಹಾಕೋರ ದಡಿಗೆ. ಈಗ ಸ್ಪೆಷಲ್ ಐಟಮ್ ಮಾಡ್ತಾ ಇದ್ದಾರೆ ನಮಗೆ. ಅವು ಕೊರಂಟ. ಕೊರಂಟ ತಿಂಡಿ. ಕೈನ ಗುದ್ದು. ಒಂದಿತ್ತ. ಆ ನಾವು ತೊಟ್ಟೆ ಪೀಂಕ್. ತೊಟ್ಟೆ ಬೀಂಗದಿತ್ತ ಕುಕ್ಕು ಬಿದೆ ಯಾರು. ಜಿ ಜಿ ಪಾಸ್ ಪಾಸ್. ಆ, ಬಾಯಲ್ಲಿ ನೀರು ಬರ್ತಾ ಉಂಟು. ಅವು ತಿಂದಿ ಬಕ್ಕ ಐಸ. ಈಗ ಮಾವಿನಕಾಯಿ ತಿನ್ನುವಂತ ನೋಡಿ, ವಾ. ತೋರಿಸಿ. ನೋಡಿ. ಎಮ್ಮಿ ಎಮ್ಮಿ. ನೋಡಿ ನೋಡಿ ನೋಡಿ, ಎಂತದು ಅವ್ರದ್ದು ಮಿಸ್ ಆಯ್ತು ಅನ್ಸುತ್ತೆ, ಕಮ್ಮಿ ಹಣ ತುಂಡು. ತುಂಡು ಮಲ್ಲ. ಒಂದು ತಗೊಳ್ಳುವ. ವಿಡಿಯೋ ಮಲ್ತಿನ ಒಂಜಿ ಬಿಸಿದಿಲ್ಲ. ಒಂದು ಕೊಡಿ ನನಗೆ ಒಂದು, ಹೇಗುಂಟಂತ ನಾನು ಟೇಸ್ಟ್ ಹೇಳಿ ಹೇಳ್ತೇನೆ ನಿಮಗೆ. ನಿಮ್ಗೆ ಸ್ವಲ್ಪ. ಅದು ಹೇಗೆ ಇಷ್ಟು ಸ್ವಲ್ಪ ನನಗೆ. ಸ್ವಲ್ಪ ಟೇಸ್ಟ್ ಮಾಡಿ. ಎಲ್ಲ ಕುಳ್ಳೊಳ್ಳೆ. ಅಲ್ಲಿ ಕಜಿಪು ಕಡೆಯವರಿಗೆ ಒಂದು ಪೀಸ್ ಕೊಡಿ. ಇದು ಕಾಯಿ ತಿಂದ್ರೆ. ಈ ರಂಚ ಪಂಡರಂಡ ವಿಡಿಯೋ ಲೈಕ್ ಕೊರಾರ ನೀವು ಎಮ್ಮಿಂದ ಪಂಡದು ಕಾಲಿ ತಿಂದ್ರೆ ರೆಡ್. ರೆಡ್ ಆತನತೆ ಅಮ್ಮಿ ಅಮ್ಮಿ. ಇಂದು ಅಮ್ಮಿ ಅಮ್ಮಿ ಆತ ನಾನು ನಿಜಿನಲ್.